Hi ಮತ್ತೆರಿಗ್ಲ hi ಪಂದು ಇಂಥ ವಿಡಿಯೋ ನಾನು ಸ್ಟಾರ್ಟ್ ಮಲ್ತೊಂದುಲ್ಲೆ. ಅಂಚ ಎನ್ನ ಚಾನಲ್ ನಿಗುಲು ಫಸ್ಟ್ ಟೈಮ್ ತುಪಿನಿಂದ ಅಂಡ ಸಬ್ಸ್ಕ್ರೈಬ್ ಮಲ್ಜಡ ಸಬ್ಸ್ಕ್ರೈಬ್ ಮಲ್ಪಲೆ. ಅಂಚ ಅಂಚೆ ಲೈಕ್ಲ ಮಲ್ಪಲೆ, ಕಮೆಂಟ್ ಮಲ್ಪಲೆ, ಶೇರ್ ಮಲ್ಪಲೆ, ವಿಡಿಯೋ ಕಂಟಿನ್ಯೂ ತೂತು ಸಪೋರ್ಟ್ಲ ಮಲ್ಪಲೆ. ಇನಿ ಯಾನ್ ಇತ್ತೆ ಉಂಡದೆ ಪಿದಡ್ನಿ ದೂರ ಗೊತ್ತುಂಡೆ. ಮುಲ್ಪನೆ ಒಂಜಿ ಕಾಡಿ ಉಂಡು, ಐಕೋಸ್ಕರ ಇಂಚ ಕಡಲ್ದ ಬದಿ ಪೋಕ ಪಂದು. ಬಯ್ಯದ ಮಸ್ತ್ ಜನಲ ಇಪ್ಪುವೆರ್, ಬೊಕ ಲಾಯ್ಕ್ ಗಾಳಿಲ ಬರ್ಪುಂಡು. ಅಂಚ ಇನ್ನೊಂದು ಇತ್ತೆ ಪೋಯಿ ಪಂದ್ ಅಡೆಗ್ ಪಿದಡೊಂದುಲ್ಲೆ. ಇತ್ತೆ ಒರ್ತೆ ಪೋಂದುಲ್ಲೆ, ಎನ್ನ ಅಕ್ಕ ಬೊಕ್ಕ ಅಲ್ಪ ಬರ್ಪೆ ಪಂಡೊಲು. ಅಂಚ ಒಟ್ಟಾದಿತ್ತೆ ಪಿದಡೊಂದು ಪೋಪಿನಿ. ಫಸ್ಟ್ ಟೈಮ್ ಎನ್ನ ಅಕ್ಕನ ಆಫೀಸ್ ಪೋಯ. ಮೇರ್ ಎನ್ನ ಸಬ್ಸ್ಕ್ರೈಬರ್, ಮಸ್ತ್ ವೀಡಿಯೋನು ಶೇರ್ಲ ಮಲ್ಪೆರ್ಗೆ, ಬೊಕ ಪೂರ ವೀಡಿಯೋ ತೂಪೆರ್ಗೆ. ಅಂಚ ಆರ್ನಲ ಒಂಚೂರು ವೀಡಿಯೋ ಮಲ್ತುದು ಫಿಶ್ ಮಾರ್ಕೆಟ್ಗ್ ಅದು back side road ಎಂಕುಲು ಕಾಡಿಗ್ ಪಿದಡಿಯ. ಅಲ್ಪ ಯಾನ್ ಒಂದು ಫೋಟೋ ದೆಪ್ಪುನ ತೂದು ಒಂಜಿ ಆಂಟಿ ಪೂರ ಎಟ್ಟಿದ ಕಜವು ಪಾಡ್ಯೆರ್ ಐಕ್ಲೆಗ್ ತಿನ್ರೆಗ್ ಪಂದ್. ಆಯ್ಡ್ ಬೊಕ್ಕ ಎಂಕುಲು ಅಡೆಗ್ ಪಿದಡಿಯ ಪೋರಿಗ್ ಕಾಡಿದಂಚಿ. ಇಲ್ಲಿ ಒಂದೆ back side back road ಕಾಡಿಗ್ ಪೋಪಿನ. ಮೊಗುಲ್ಲ ಅಪ್ಪೆ ಮಗಲ್ ಆಫೀಸ್ ಬುಡ್ದು ಬೊಕ್ಕ ಬತ್ತೆರ್ ಎನ್ನೊಟ್ಟುಗೆ. ಎನ್ನ ಅಕ್ಕ ಪಂದಿತ್ತೊಲು ಬರ್ಪೆಂದ್. ಬೊಕ್ಕ ಶೈಲ ಬತ್ತೊಲು. ಎಂಕುಲು ಮೂಜಿ ಜನ ಒಟ್ಟಾದ್ ಕಾಡಿಗ್ ಪಿದಡಿಯ. ಉಂದು ಪೋರೆಗ್ ಬಾರಿ ಶೋಕ್ ಆಪುಂಡು. ಪ್ಲೇಸ್ ತಂಡಲ ಇಪ್ಪುಂಡು, ಬೊಕ ಗಾಳಿ ಪೂರ ಲಾಯ್ಕ್ ಇಪ್ಪುಂಡು. ಉಂದು ಕಡಲ ಬದಿ ಆಂಡಲ ಉಂದು ಮಸ್ತ್ ಶೋಕ್ ಉಂಡು. ಮರಡೆ ಯಾನ್ ಗೊರಾಯ್ ಪೋಯಿನೆಡ್ದ್ ಉಂದು ತೂವರೆಗ್ ಮಸ್ತ್ ಪೊರ್ಲು ತೋಜುಂಡು. ಅಂಚನೆ ಸೈಂಟ್ ಸೋಲ್ಜರ್ ನೆಟೆ ಒಂಜಿ ಸ್ಕೂಲ್ ಉಂಡು, ಐತ ಅಪೋಸಿಟ್ ಸೈಡ್ ಡ್ ಉಂದು ಕಾಡಿಗ್ ಪೋರೆಗ್ ತಾದಿ. ಬೊಕ ಎನ್ನ ಅಕ್ಕ ಎಕ್ಸಸೈಸ್ ದ ಪೂರ ಉಂಡು ಅವ್ಲು ಮಸ್ತ್ ಅಲ್ಲಿ ಮಲ್ಪೆ ಪಂಡ. ಅಲ್ಲ ಆಕ್ಚುಲಿ ಮಲ್ಪುವಲ್ ಎಕ್ಸಸೈಸ್, ಇಜ್ಜಿಂಡಲ ಅಲ್ಲ ಒಂಚೂರು ಕೈ ಬೇನೆ ಇತ್ತು ಇತ್ತೆ ನಡುಟು ಬುಡ್ದಿತ್ತೊಲು. ಇಜ್ಜಿಂಡ ಎಕ್ಸಸೈಸ್ ಮಲ್ತೊಂದಿತ್ತೊಲು ಗಾರ್ಡನ್ ಪೋದು. ಎಂಕುಲ್ಲ ಚೂರು ಮಲ್ತೆ. ಆಕ್ಚುಲಿ ಯಾನ್ ಎಕ್ಸಸೈಸ್ ಮಲ್ಪುಜಿ, ಯಾನ್ ವೀಡಿಯೋಗೋಸ್ಕರನೇ ಮಲ್ದಿನಿ. ಸತ್ಯ ಪನ್ಪಿನಂಡ ಇಂಚನೆ ಗಮ್ಮತ್ತು ಮಲ್ತೀನಿ ಯಾನ್. ಯಾನ್ ಓಲು ಎಕ್ಸಸೈಸ್ ಮಲ್ಪರೆ ಪೋಪುಜಿ. ಅಂಚತ್ ಸಪ್ರದಗಲೆ ಮಲ್ಪರೆ ಬಲ್ಲಿ, ತೋರದಗುಲೆ ಮಲ್ಪೊಡಂದು. ಹೆಲ್ದಿ ಆದಿಪ್ಪೊಡ ಮಾತೆರ್ಲ ಎಕ್ಸಸೈಸ್ ಮಲ್ಪೊಡು. ಆಂಡ ಯಾನ್ ಊರುಡು ಎನ್ನ ಎಕ್ಸಸೈಸ್ ಆಪುಂಡು, ಅಂಚ ಮಲ್ದಿತ್ತಿಜಿ. ಚ ಗೋ ಗ್ರೀನ್ ಪಂದಿತ್ತಂತೆ. ನೆಟೆ ಒಂಜಿ ನೀರುದ ಒಂದು ಪೂರ ಇತ್ತುಂಡು, ಶೋಕ್ ಇತ್ತುಂಡು ಅಟ್ಟೆಡ್. ಬೊಕ್ಕ ಎಂಕುಲು ಇಂಚ ಎದುರು ಬನ್ನ ಎನ್ನ ಕುಡ ರಡ್ಡ್ ಸಬ್ಸ್ಕ್ರೈಬರ್ ತಿಕ್ಕೆರ್. ಮೊಕುಲು ಪರಿಚಯದಗುಲ್ಲ, ಆಂಡ ಎನ್ನ ಪೂರ ವೀಡಿಯೋಲ ತೂಪೆರಿಗೆ. ಚ ಎದುರು ಬನ್ನಗ ಅವ್ಲು ಮಲ್ಲ ಗಾರ್ಡನ್ಲ ಉಂಡು. ದುಂಬು ಪೂರ ಎಂಕುಲು ಇಡೆಗ್ ಉಂಡತ್ತೆ. ಯಾನ್ ಬೊಂಬೈಡ್ ಇಪ್ಪುನಗ ಒಂಜಿ 15 ದಿನ ಒರ ಬರೊಂದೇ ಇತ್ತ ಜೋಕುಲು ಯಾನ್ ಪೂರ. ಬೊಕ್ಕ ದೊಡ್ಡಲ್ಲನ್ಲ ಲೆಸೊಂದು ಪೋವೊಂದಿತ್ತೆ ಯಾನ್ ಇಡೆಗ್ ತೂವರೆಗ್. ಅರೆಗ್ಲ ಅದಕ್ ಲಾಯ್ಕ್ ಗಟ್ಟಿಯಾದಿತ್ತೆರ್, ನಡತೊಂದು ಕೊಡಿಕಡೆನೊಟ್ಟುಗು ಬರೊಂದಿತ್ತೆರ್. ಅಂಚನೆ ಮಾರ್ವಾಡಿನಕುಲು ಇಪ್ಪುರ್ತೆ, ರಾಜಸ್ಥಾನ ಅಕಲ್ನಲ ಏನನ್ನ ಒಂಜಿ ಫೆಸ್ಟಿವಲ್ ಇತ್ತುಂಡ. ಎಂಕ್ ಐತ ಬಗ್ಗೆ ಜಾಸ್ತಿ ಅದು ಗೊತ್ತಿಜ್ಜಿ. ಅಗುಲ್ ಅಲ್ಪ ಇತ್ತೆರ್. ಒಂಜಿ ತೂಲೆ, ಒಂಜಿ ಆಣನ ಬೊಕ ಪೊಣ್ಣನ ಅಂಚ ಮೂರ್ತಿದ ಲೆಕ್ಕ ಇತ್ತುಂಡು. ಐತ ಬಗ್ಗೆ ಎಂಕ್ ಜಾಸ್ತಿ ಗೊತ್ತಿಜ್ಜಿ, ಐಕೋಸ್ಕರ ಯಾನ್ ಜಾಸ್ತಿ ಪಂಜಿ. ಅಲ್ಪ ಒಂಜಿ ಅಲ್ಲೇ ಕಡಲ್ದ ಬದಿಕ್ ಪೂರ ಬತ್ತಿನ ಪೂಜೆ ಪೂರ ಅಂಚ ಮಲ್ತೊಂದಿತ್ತೆರ್. ಒಂಜಿ ಪೊಂಜೋಡ ಪಂಡಾನೆ, ಒಂಚೂರು ವೀಡಿಯೋ ಇರ್ನ ಕೈತಲ್ಡ್ ದೆಪ್ಪುನೆ ಪಂದ್. ಐಕಾರ್ ಓಕೆ ಆವು ಪಂಡೆರ್. ಅಂಚ ವೀಡಿಯೋನ್ ಕಂಟಿನ್ಯೂ ತೂಲೆ, ಯಾನ್ ತೋಜಾವೆ ನಿಕ್ಲೆಗ್. ಬೊಕ್ಕ ಗಾರ್ಡನ್ ದಲ್ಪ ಜೋಕುಲು ಗೊಬ್ಬೊಂದಿತ್ತೆರ್ ಐಟೆಡ್. ಬೊಕ್ಕ ಎಂಕುಲು ಸೇವ್ ಪುರಿ ಬೊಕ್ಕ ದಹಿ ಪುರಿ ತಿಂಡ. ಶೇನ ಉಂದು ಟ್ರೀಟ್ ಅಲ್ಲೆಕ್ಕೊಡು ಅಲ್ ಪಂಡೊಲು, ಇರೆಗ್ ದಾದ ಬೋಡು ಅವು ತಿನ್ಲೆ ಪಂದ್. ಅಂಡ ಬೊಂಬೈ ಬತ್ತುಂಡ ಒಂದು ಸ್ಟ್ರೀಟ್ ಫುಡ್ ಪೂರ ಬಾರಿ ಎಡ್ಡೆ ತಿಕ್ಕುಂಡತೆ. ಐಕೋಸ್ಕರ ದಹಿ ಪುರಿ ಬೊಕ್ಕ ಸೇವ್ ಪುರಿ ತಿಂಡ ಎಂಕುಲು. ಪಿದೈದ ಅವಜ್ ಕೇನುಂಡ ಇಗ್ನೋರ್ ಮಲ್ಪುಲೆ. ಆಕ್ಚುಲಿ ಯಾನ್ ವೀಡಿಯೋ ಮಲ್ತ್ ಬರ್ಪೆತ ಅಲ್ಪ ಮಸ್ತ್ ಅವಜಾದ್ ಬೊಕ ಎಂಕ್ ವಾಯ್ಸ್ ಓವರ್ ಕೊರೊಡು ಆಪುಂಡು. ಬೊಕ ಒಂಜಿ ಹುಡುಗಡ ಪಂಡೆ, ಎಂಕುಲು ಫಲೂದ ತಿನ್ರೆ ಪಂದ್. ಆಯೆ ಐಸ್ ಕ್ರೀಮ್ ಮಲ್ತೊಂದಿತ್ತೆ ಇಂಚ ಕೋಂದ. ಉಂದು normal ice cream ದಲ್ಲ ಮಸ್ತ್ ಉಂದತ್. ಎಂಕುಲೆಗ್ ರಬ್ಡಿದ ಫಲೂದ ಮಲ್ತುದು ಕೊರಿಯೆ. ಫಸ್ಟ್ ಏರ ಆರ್ಡರ್ ಕೊರ್ದಿತ್ತೆರ್ ಐಸ್ ಕ್ರೀಮ್ ದ. ಅಕಲೆಗ್ ಕೊರೊನ್ವೆ ಆಂಟಿ, ಐಡ್ ಬೊಕ್ಕ ನಿಕ್ಲೆಗ್ ಕೊರ್ಪೆ ಪಂಡೆ. ಪಂಡ ವೀಡಿಯೋ ಮಲ್ಪುನ ನಿನ್ನ ಈ ಫಲೂದ ಮಲ್ಪುನ ಬೊಕ್ಕ ಮಲ್ಪುಲ ಪಂದ್ ಪಂಡೆ. ಅಂಚ ವೀಡಿಯೋ ಮಲ್ತಿನಿ ಯಾನ್. ಆಯ್ ತೂಲೆ, ತೂವರೆಗ್ ಮಸ್ತ್ ಕಿನ್ಯ ಆಂಡ್, ಮಸ್ತ್ ಆಕ್ಟಿವ್ ಇತ್ತೆ. ಬೊಕ ಖುಷಿ ಆಂಡ್. ಪಂಡ ಬೆನ್ಪಿನಗಲ್ನ ಲಕ್ಷಣ ತೋಜುಂಡತೆ ಒಂಥರ ಅಂಚ. ಎಂಕ್ ಕಿನ್ಯ ಜೋಕುಲು ಆಕ್ಟಿವ್ ಇತ್ತಿನ ತೂವನಗ ಖುಷಿ ಆಪುಂಡು, ಅಕ್ಲೆಗ್ ಒಂಜಿ ಜವಾಬ್ದಾರಿ ಇಪ್ಪುಂಡತ ಪಂದ್. ಚ ಬೊಕ ನೆಕ್ಸ್ಟ್ ಎಂಕ್ಲ ಮೂಜಿ ಮೂಜಿ ಫ್ಲೇವರ್ದ ಫಲೂದ ಮಲ್ಪರೆ ರೆಡಿ ಮಲ್ತೆ. ಸುರುಟು ಶೆವಯ್ಯ ಪಾಡಿ. ಯಾನ್ ಇಂಚಿ ಸೈಡ್ ಇತ್ತೆ ಕರೆಕ್ಟ್ ತೋಜಿ ಅಂಟಿ ಅಂಚೆ ಬಲ್ಲ, ನಿಕ್ ವಿಡಿಯೋ ಕರೆಕ್ಟ್ ಬರ್ಪುಜತ ಪಂಡೆ. ಈ ಸೈಡ್ ಬತ್ತ್ ಬೊಕ ವಿಡಿಯೋ ಮಲ್ಪರೆ ಸ್ಟಾರ್ಟ್ ಮಲ್ತೆ. ನಾವು ನೀರುಡು ಅಕುಲು ಬೇಯ್ಪಾದಿಪ್ಪುವೆರ್ ತೂಲೆ. ಐತ ನೀರ್ದ ಪಸೆ ಇತ್ತ್ಂಡ ಅವೆನ್ ದೆತ್ತುದು ಆಯೆ ಖಾಲಿ ಸೆವಯ್ಯ ಮಾತ್ರ ಪಾಡೊಂದಿತ್ತೆ. ಆಂಡ ಬೊಕ ಒವ್ವು ಫ್ಲೇವರ್ ಬೋಡು ತೂಲೆ, ಅಂಚ ಅಕುಲು ಪಾಡುವೆರ್ ನಮಕ್. ಬೊಕ ಐಸ್ ಕ್ರೀಮ್ಲ ಅಂಚನೆ. ನಮ್ಮ ಸ್ಟ್ರೀಟ್ ದೆತೊನ್ನತ್ತೆ. ಅಂಚದಂತೆ normal ice cream ಪಾಡ್ವೆರ್ ಅಗುಲು. ಬೊಕ್ಕ ಸಬ್ಜಾ ಸೀಡ್ಸ್ ನನೆದ್ದಿದುಪ್ಪೆರ್, ಅವೆನ್ ಪಾಡ್ವೆರ್. ಶೋಕ್ ಆಪುಂಡು ತಿನ್ರೆಗ್. ಯಾನ್ ವಾಯ್ಸರ್ ಕೊರೊಂದುಲ್ಲೆ ಏಪಲ್ ನಿಕ್ಲೆ ಗೊತ್ತಿಪ್ಪುಂಡು. ವಾಯ್ಸರ್ ಕೊರ್ನಗ ಬೊರ್ಚನ್ನ ಸೌಂಡ್ ಪೂರ ಕೇನು, ನಾಯಿದ ಪುಚ್ಚದ ಪೂರ ಪಿದಯ್ಡ್. ಅವೆನ್ ಪೂರ ಇಗ್ನೋರ್ ಮಲ್ಪುನೆ. ನಿಕ್ಲೆ ಕೇಂದನೆ ಗೊಚ್ಚಿ, ಎಂಕ್ ಕೇನೊಂದುಂಡವು. ಬೊಕ್ಕ ಐಸ್ ಕ್ರೀಮ್ ಪಾಡ್ವೆರ್ ರಡ್ಡ್ ಫ್ಲೇವರ್ದ. ಅಂಚ ನನ ನೆಕ್ಸ್ಟ್ ಡೇ ಯಾನ್ ಊರುಗ್ಲ ಪಿದಡೊಂದುಲ್ಲೆ. ಅಂಚ ಒಂಜಿ ಕಡಿದಂಚಿ ಪೋದು ಬರ್ಕ, ಕಡಲ ಬದಿಕ್ ಪಂದ್ ಬತ್ತಿನಿ. ಸೊ ಒಂಜಿ ಬೇತೆ ಬೇತೆ ಫ್ಲೇವರ್. ಯಾನ್ ಪೈನಾಪಲ್ ಗೆತೊಂಡೆ, ಪೈನಾಪಲ್ ಫ್ಲೇವರ್ದ. ಮತ್ತೆ ಕ್ರಷ್ ಪಾಡ್ವೆರ್ ಅಕುಲು. ಬೊಕ ಎನ್ನ ಅಕ್ಕಗ್ ಪಿಸ್ತಾ ಪಂಡಲು, ಅಲ್ಲೆಗ್ ಪಿಸ್ತಾ. ಶ್ರೇಯಾ ಚಾಕ್ಲೇಟ್ ಗೆತೊಂದಿನಿ. ಸೊ ಮೂಜಿ ಜನ ಬೇತೆ ಬೇತೆ ಫ್ಲೇವರ್. ಚಾಕ್ಲೇಟ್ ಉಂದು ಪಾಡಿನೆ. ಎಂಕುಲು ಹಾಫ್ ಗೆತೊಂದಿನ, ಫುಲ್ ಗೆತೊಂಜ. ದೇಕ್ ಪಂಡ ದುಂಬೆ ಸೇವ್ ಪುರಿ ದೈ ಪುರಿ ತಿಂದ ಬಂಜಿ ತುಂಬ ಆದಿತ್ತುಂಡು. ಬೊಕ ತಿನ್ರೆ ಬೊರ್ಚಿ. ಉಂದು ರಬ್ಡಿ ಪಾಡೊಂದುಲ್ಲೆ. ಒಂಥರ ಫ್ಲೇವರ್ ಬೊಕ ಬಾರಿ ಶೋಕ್ ಟೇಸ್ಟ್ ಲಾಯ್ಕ್ ಇತ್ತುಂಡು. ಐಕ್ ದಾಲ ಪನ್ರೆಗಿಜ್ಜಿ. 10 ಔಟ್ ಆಫ್ 10 ಕೊರೊಲಿ, ಲಾಯ್ಕ್ ಇತ್ತುಂಡು. ಐಸ್ ಕ್ರೀಮ್ ಒಂಚೂರು ಫ್ಲೇವರ್ ಉಂದಾಂಡಲ ಅಂಡ ನಮ ಸ್ಟ್ರೀಟ್ ತಿನ್ಪಿನತೆ ಅಂಚ ಆ ಲೆವೆಲ್ಗೆ ಇತ್ತುಂಡು. ಟೂಟಿ ಫ್ರೂಟಿ ಪಾಡ್ವೆರ್. ಬೊಕ ಕಾಜು ಬದಾಮ್ ಏನನ ಅವ್ಲು ಒಂಚೂರು ಡ್ರೈ ಫ್ರೂಟ್ಲ ಇತ್ತುಂಡು ಐತ. ಲಾಸ್ಟ್ ಕುಡೊರ ಚಾಕ್ಲೇಟ್ ದಕಲೆ ಮಾತ್ರ ಚಾಕ್ಲೇಟ್ ಪಾಡ್ನೆ, ಎಂಕಲೆ ಪಾಡ್ದಿಜೆ. ನಾರ್ಮಲ್ ಆಂಡ ಅಕುಲು ಒಂಜಿ ಪೇರ್ದಂಚಿನ ಪಾಡ್ವೆರ್. ರೆಡಿ ಆತುಂಡು. ಬೊಕ ಲಾಯ್ಕ್ ಮಲ್ತ್ ಕ್ಲೀನ್ ಮಲ್ತುದು ಪೂರ ಕೊರಿಯೆ ಹುಡುಗೆ. ಎಂಕ್ ಖುಷಿ ಆಂಡ್ ಆಯನ ಉಂದು ಮಲ್ತ್ ಕೊರ್ನೆಲ್ಲ. ಆಕ್ಟಿವ್ ಇತ್ತೆ ಶ್ರೇಯ ಪನ್ಪಿನ ಎನ್ನ ವಿಡಿಯೋ ಮಲ್ಪೊಡ್ಚಿ ಅಂದ್. ಆಯನ ಅಕ್ಕಗ್ ಬದಾಮ್ ಫ್ಲೇವರ್ ಶೋಕ್ ಇತ್ತುಂಡು. ಯಾನ್ ಗೆತೊಂದಿನ ಪೈನಾಪಲ್ ಫ್ಲೇವರ್. ಎಂಕ್ಲ ಮಸ್ತ್ ಲಾಯ್ಕ್ ಆಂಡ್ ಉಂದು. ಆಯಗ್ಲ ಖುಷಿ ಆಂಡ್ ವಿಡಿಯೋ ಮಲ್ತಿನ. ಲಾಸ್ಟ್ ಒಂಜಿ ಆಯೆ ಪಂಡೆ ಎಡ್ಡೆ ಆಂಟಿಗ್, ಎಂಕ್ಲ ಇಷ್ಟ ಆಂಡ್ ಪಂದ್. ತೂಲೆ ಅವು ಒಂಜನ್ ಪಂಡೆ ಮಾರ್ವಾಡಿನಕಲ ದಾದನ ಇತ್ತನಂದ್. ಅಕಲ್ನ ಇಂಚ ದೇವೆರ್ ಲೆಕ್ಕ ನನ ಮಲ್ದೆರ್, ಎಂಕ್ ಐತ ಬಗ್ಗೆ ಗೊತ್ತಿಜ್ಜಿ. ಆಂಡ ಒಂಜಿ ವಿಡಿಯೋ ಶೇರ್ ಮಲ್ತಿನ ಆತೆ. ಒತ್ತುವರೆಕ್ಲ ಲಾಯ್ಕ್ ಆಂಡ್. ಅಲ್ಪ ಪೂರ ಆದ್ ಬೊಕ ನೆಕ್ಸ್ಟ್ ಎಂಕುಲು ನಡ್ತೊಂದು ಬತ್ತ. ಶಾರ್ಟ್ ಕಟ್ ತಾದಿ ಉಂಡು ಎಂಕ್ಲೆಗ್ ಬರ್ರೆಗ್, ಆ ಶಾರ್ಟ್ ಕಟ್ ತಾದಿಡ್ ಬತ್ತ. ಬೊಕ್ಕ ಕುಡೊಂಜಿ ಎಂಕಲ್ನ ಜೋಕ್ಲೆಗ್ ಲೆತ್ತೊಂದು ಮಸ್ತ್ ಗಾರ್ಡನ್ ಉಂಡು ಎಂಕಲ್ ಅಲ್ಪ. ಚಾಡೆಗ್ ರಡ್ಡ್ ಮೂಜಿ ಗಾರ್ಡನ್ ತೂಲೆ, ನಿಕ್ಲೆ ತೋಜೊಂದು ತೋಜೊಂದು ಬರೊಂದುಲ್ಲೆ. ರಡ್ಡ್ ಮೂಜಿ ಗಾರ್ಡನ್ ಉಂಡು ಎಂಕ್ಲೆ ಕೈತಲ್ ಕೈತಲ್. ಇತ್ತೆ ಎಂಕ್ ಪೋರೆ ಇಜ್ಜಿ ಊರುಡು ಕುಲ್ಲುದು. ಬೊಕ ದುಂಬು ಉಂದು ಒಂಜಿ ಗೋಲ ಗೆತೊನೆ ಕಾಲ ಕಟ್ಟದ ಅವ್ಲ ಪೂರ ಗೆತೊಂದು ಬೊಕ ಇಲ್ಲ ಬತ್ತ. ಇಲ್ಲ ಬನ್ನಗ ಎನ್ನ ಅಕ್ಕ ಬೊಕ ಮೆಗ್ದಿನಕುಲು ಅಕುಲು ರಡ್ಡ್ ಜನಲ ಎನರ್ದ್ ಚೇಂಜ್. ಅಕುಲು ಇರ್ವೆರ್ ಒಂಜೇ ಲೆಕ್ಕ ತೋಜುವೆರ್. ಯಾನ್ ಮಾತ್ರ ಒಂತೆ ಸಪುರ ಆತೆ, ಯಾನ್ ಚೂರು ಚೇಂಜ್ ತೋಜುವೆ. ಯಾನ್ಲ ಫಸ್ಟ್ ಎಂಕುಲು ಮೂಜಿ ಜನಲ ಒಂಜೇ ಲೆಕ್ಕ ಇತ್ತ. ಆಂಡ ಇತ್ತೆ ಅಕುಲು ಎನ್ನ ಮಲ್ಲ ಬಾಡಿ ಗಾರ್ಡ್ ಲೆಕ್ಕ ಉಲ್ಲೆರ್. ಯಾನ್ ನಡುಟು ಈತ್ ಸಪುರ ಉಲ್ಲೆ ಉಲ್ಲೆಜಿ. ಓಕೆ, ಆಂಡ ಎಂಕ್ಲು ಮುಚ್ಚನ ಚೇಂಜೇ ತೋಜುವ ನಿಕ್ಲೆಗ್ ಮಾತೆರೆಗ್ಲ ಗೊತ್ತಿ. ಬೊಕ ಎಂಕ್ ಒಂಜಿ ಅಣ್ಣೆ ಇಪ್ಪುನ, ಆಲ್ ಅಗಲ್ನ ಲೆಕ್ಕನೆ ತೋಜುವೆ. ಯಾನ್ ಒಂಜಿ ಚೇಂಜ್ ತೋಜುವೆ ಚೂರು. ಯಾನ್ ಬೊಕ ಕುಡ ವಾಯ್ಸ್ ಓವರ್ ಕೊರ್ನಿ ದಾಯೆ ಪಂಡ ದೊಡ್ಡ ನಡು ನಡುಡು ಪಾತೆರೊಂದಿತ್ತೆರ್, ಅವ್ವೆ ಜಾಸ್ತಿ ಕೇನೊಂದಿತ್ತುಂಡು. ಐಕೋಸ್ಕರ ಯಾನ್ ವಾಯ್ಸ್ ಓವರ್ ಕೊರ್ಯೆ. ಅದಗಲ ಪಿದಯ್ದ ಸೌಂಡ್ ಕೇಂಡ್. ಚಿಕ್ಕಮ್ಮ ಬೈದೆರ್, ಒಂದು ತೀಪೆ ಮಲ್ಪುಗಂದು ಒಂದು ಖೀರ್ ಮಲ್ದಿನಿ ಯಾನ್. ಪಾಡ್ವೆ, ಟೇಸ್ಟ್ ಮಲ್ಪ ನೋಡಿರಿ ಎಂಚ ಆತದಂದು ಆವೆ. ಓಕೆ, ಅದೊಡ್ ಪಾಡು ಎಂಕ್. ಯಾವೇ? ಎಂಕ್ ತೀಪೆ ಒಂತೆ ಕಮ್ಮಿ ತಿನ್ಪಿನತೇನ್. ಖೀರ್ ಮಾತ್ರ ಮಸ್ತ್ ಶೋಕ್ ಆದ್ ಮಲ್ದೊಲಾಲ್. ಇನ್ನಿತ ವಿಡಿಯೋ ನಾನು ಇಡೆಗೆ ಎಂಡ್ ಮಲ್ತೊಂದುಲ್ಲೆ. ವಿಡಿಯೋ ಇಷ್ಟ ಆಂಡ ಒಂಜಿ ಲೈಕ್ ಮಲ್ಪರೆ ಮದೆ ಪೊಡ್ಚಿ. ಅಂಚನೆ ಸಬ್ಸ್ಕ್ರೈಬ್ ಮಲ್ಪಂದೆ ತೂವೊಂದುಲ್ಲ ನನ್ನ ಸಬ್ಸ್ಕ್ರೈಬ್ ಸಪೋರ್ಟ್ಲ ಮಲ್ಪಲೆ ಪಂದ್, ಐನತ್ ವಿಡಿಯೋ ಶೇರ್ಲ ಮಲ್ಪಲೆ ಪಂದ್, ಇಂಥ ವಿಡಿಯೋ ಎಂಡ್ ಮಲ್ಪ. Okay, bye.